Pot food challenge start ಮಲ್ಪುವ gaming ಕಲ್ನ. 1 2 3 start. ಒಂದು ನಿಮಿಷ, ಸ್ಪ್ರೈಟ್ ತಂದಿನಿ. ಕ್ಯಾಮರಾ ಚಾಲು ಮಲ್ದಿನಿ, ಎಂಕುಲು ವೀಡಿಯೋನೆ ಮಲ್ಪುನು. ಅಯ್ಯೋ, ಮೊಳೆ ಗಿರ್ಮೆ. ಬಂದೆ. Good evening. So ಇತ್ತೆ ನಮ್ಮ ಅದು ಎನ್ನ ವ್ಲಾಗಡೆ ಆಫಲ ಅಂಚೆನೆ ಎಂಕಲ್ತ ದೂರ ಪೋಂದಿಲ್ಲ ಗೊತ್ತುಂಡೆ, ಪೇಂಟೆ ಪೋಂದಿಲ್ಲ ಎಂಕು, ಪೇಂಟೆ ಪೋಂದಿಲ್ಲ. ಅವು ಪೇಂಟೆ ಪೋಪಿನ ದಾಯೆ ಪಂದ್ ನಿಗಲಿಗೆ ತಮ್ನೇಲ್ ನಂಗೆ ಗೊತ್ತಾದಿಪ್ಪು. ಸೊ ಪೊಕ್ಕಡೆ ಇನಿಕ್ ಪಂದೆ ಬಿಡ್ತೆ. ಎಂಕಲ ಗೇಮ್ ಚಾಲೆಂಜ್ ಅವೆ ಇನಿ ಅತ್ತು ಎಲ್ಲ ಐಕ್ ಇನಿ ಪೂರ ಕಂತು ದೀಪಿನಿ ಎಂಕುಲು. ಲೈಕ್ ಇನ್ನ ಅವು ಪೂರ ಫುಡ್ ತಿನ್ಪಿನ ಚಾಲೆಂಜ್ ಉಂಡತ್ತೆ. ಒಂಜಿ ಇನ್ಸ್ಟಾಗ್ರಾಮ್ ಆ್ಯಂಡ್ ಫೇಕ್ ಇಂಚನೆ ಮಲ್ತಿತ್ತು, ಇತ್ತೆ ರಿಯಲ್ ಅದು ಮಲ್ಪುಗ ಅಂದ್. ಸೊ ಪೇಂಟೆ ಪೋದು. ಹಾಂ, ಲೋ ಬಜೆಟ್ ಅವಿ. ಎಂಕಲ್ಲ ಪೂರ ಎಂಕಲ್ ಒಂಜಿ ಫುಡ್ ಚಾಲೆಂಜ್ ಮಲ್ಪುಗ ಅಂದ್. ಫುಡ್ ಚಾಲೆಂಜಿಗೆ ಎಂಕಲ್ ಒಂಜಿ ಗೆಸ್ಟ್ ಲೆಪ್ಪದ. ಆ ಗೆಸ್ಟ್ ಏರ್ ಪಂದ್ ನಿಗುಲು ಎಲ್ಲ ವೀಡಿಯೋ ಇಡ್ತೀರಿ, ಒಂದು ವೀಡಿಯೋ ಇಡ್ತೀರಿ. ಓಕೆ, ಪೇಂಟೆ ಪೋಯಿ ನಾನು. ಗೆಸ್ಟ್ ಎದುರು ಫೋನ್ ಉಂಡು. ಫೈನಲಿ ಎಂಕಲ್ಲ ಫುಡ್ ಚಾಲೆಂಜ್ ರೆಡಿ ಆಂಡ್. ಈನ ಪೂರ ಐಟಮ್ಸ್ ಉಂಡು ಯಾನ್ ತೋಜಾವೆ ನಿಕಲೆ. ರಡ್ಡ್ ತೋಜಾದೆ, ಕುಡ ಒಂದು ದಿನ ತೋಜಾವೆ ನಿಕಲೆಗ್. ಎಗ್ ಬಾಯ್ಲ್ಡ್ ಮಲ್ತ್ಗೆ ತೊಂದ ಇನ್ನು, ಬೊಕ್ಕ ಲೇಸ್, ಇಂದಿನ ಕುರ್ಕುರೆ, ಸಮೋಸ, ಮ್ಯಾಗಿ. ಈತ ಎಂಕಲ್ಲ ಲೋ ಬಜೆಟ್ದ. ಸೊ ಇತ್ತೆ ಎಂಕಲು ಸ್ಟಾರ್ಟ್ ಮಲ್ಪುವ ಗೇಮ್ ಎಂಕಲ್ನ. ಸೊ ಎಂಕಲ್ಲ ಗೇಮ್ ಇತ್ತೆ ಸ್ಟಾರ್ಟ್ ಆಪುಂಡು. ಸೊ ಲೋ ಬಜೆಟ್ ಇದೆ ಪಲ್ಲೆಕ. ಸೊ 1 2 3 ಸ್ಟಾರ್ಟ್. अभी मजा आएगा ना भिड़ो. 1 2 3 start. 1 2 3 start. 1 2 3 start. ಅಳಬೆ ಆಲೆ ಗೇಮ್. ನೀನು ಪೂರ ತಿಂಡೋಲ್ ಬೇ. 1 2 3 ಸ್ಟಾರ್ಟ್. ಹಾಂ, ಬಲೆ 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 ಬಲೆ. ಅಣ್ಣ. ಬಲ ಬಲ, ಅವು ಕೂಡ ಚಾಲೆಂಜ್ ಬಲ. ಒಂದು ನಿಮಿಷ, ಸ್ಪ್ರೈಟ್ ತಂದಿನಿ. ಒಂದು ನಿಮಿಷ, ಸ್ಪ್ರೈಟ್ ಬತ್ತಾರಪ್ಪ ಅದೇ. ಇಜ್ಜಿ ಮಲ್ದಿದೆ ಚಾಲು ತಿಂತೀನಿ ನಮ್ಮ ಅವೇ ಬಂದಾತೀನಿ. ಕ್ಯಾಮರಾ ಚಾಲು ಮಲ್ದಿನಿ. ವೇಸ್ಟ್ ಅಲ್ಲ, ಬಾಲೆ ಬೀಳ್ತದಲ್ಲ. ಚೆಕ್, ಬಾಲೆ ಬೀಳ್ತದಲ್ಲ. ರೆಸ್ಟ್ ಅವೇ. ಹಾಂ, ಬೆಲೆ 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 ಮಗರೇ. ಬರ್ಪೇರಿಗೆನಾ ಬಾಳೆ ಬರ್ಪೇರಿಗೆ ಗೇಮು ಬರ್ಪೇರಿಗೆನಾ ಏರು. ಆಂಟಿ. ಆಂಟಿ, ಬಾಳೆ ಆಂಟಿ. ಅಂದು ಅಲ್ದೆ ಚೂರು ರೆಸ್ಟ್ ಅವೇ, ಬಾಲೆ ಲಕ್ಕದು. ಎಂಕಲ ಓಲ್ ಓಲ್ಕೊಂಡು ಗೇಮ್ ಪೂರ. ನಿಜ ಕಟ್ ಮಾಡ್ತೀನಿ. ಸ್ಟಾರ್ಟ್ ಮಾಡ್ತೀವಿ. ಯಾಕಂದ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಸಮೋಸ ತೇಜಸ್ಸಿ ತಿನ್ನಿದೆ ಪೂರ. ತ್ರೀ ಸ್ಟಾರ್ಟ್. ಮುಂಚೆ ಒಂದು ಕ್ಲೀನ್ ರೆಡಿ ಆಗ್ತದೆ. 1 2 3 ಸ್ಟಾರ್ಟ್. ಅಯ್ಯೋ, ಅವನು 1 2 3 ಸ್ಟಾರ್ಟ್. ಅಯ್ಯೋ. ಅಣ್ಣ. ಆನೆ ಮೇಲೆ. ಆನೆಗೆ ಮೇಲೆ ಮೋಸ ಯಾರು ಮಾಡ್ಬೋದು, ಏನದು ಮಾಡ್ಬೋದು. ಅಣ್ಣ. ಎಂಕಿಜ್ಜು ಮಾರೆ ಕಟ್. ಎಂಕಿಜ್ಜ ಮಾರೆ. ಸ್ಟಾಪ್. ಅಯ್ಯೋ, ಮೊಲೆಗಿದ್ದೆ. ಇದು ಇರ್ಬೇಕು ಹಿಂಗೆ ಮಾರೆ, ಸರಿ. ಉಂಟು ಉಂಟು ಉಂಟು. ಯಪ್. ನಾನು ತೆತ್ತಿಗಾಲಿ ಇಂಕಿ ಸಾಲಿಜ್ಜಿ. ನಿಮಗೆ ತೆರೆಗೆ ಬರ. ಇಂಕ್. ಅಯ್ಯೋ, ಬೇಗ ಬಂದಿ, ಬೇಗ ಬಂದಿ. ನಾನು ಹಿಂಗೆ. 10 ಚಿಕನ್. ನಿಕ್ಕ ಕಾಯಿಸಿ. ನಾನೇ ತಿಂತೀನಿ. ನಾನು ತಿಂತೆ. ತಿಂತಿಲ್ಲ ಕಾಯಿ ತಿಂತಿಲ್ಲ. 1 2 3 ಅಂತ ಹಾಕಿ. ರೆಡಿ, 1 2 3, ಸ್ಟಾರ್ಟ್. ಅಯ್ಯೋ, ಹಾಯ್. ಓ. ಮ್ಯಾಗಿ ತಿಂದು ಗಾಡಿ ಮಲ್ಪೋಡು. ರೆಡಿ, 1 2 3, ಸ್ಟಾರ್ಟ್. ಬಲ ಬಲ, ಅವು ತರಜಿ, ಬಲ ಬಲ, ಅವು ತಿನ್ನೊಂದು ತಿನ್ನಕ್ಕೆ. ಸಮೋಸ ಅರ್ಧನೇ ತಿಂತೀನಿ ಮಾರಾಯ. ಅಯ್ಯೋ, ಹಾಗೆ ಗೀತಿ. ಅವನು ಚೂರು. ಬಲ ಬಲ ಬಲ. ನಾಲೆಜ್ ಮಣ್ಣು ರುಚಿ. ಅವು ತರ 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 ಮೂರು ತಿಗೆ ತಿಗೆ ತಿನ್ಪಿ. ಹ್ಞೂ. ಹ್ಞೂ. ಬಾಯ್ ಬಸು, ಬಾಯ್ ಬಸು. ಸ್ಟಾಪಾ? ಮುಗಿಂದ ಎಲೆಗಳು ತಿನ್ನೋರೆ ಆಗ್ತದೆ. ನಾನು ಹೊರಗೆ ಮ್ಯಾಗಿ ಮಾಡ್ತಾ ನಾನು ಚೂರು ಬರುದಿಲ್ಲ ಆತೆ ಅವಿತ್ತ ಖಾಲಿ. ಸಮೋಸ ತೆತ್ತಿಗಾಲಿ. ಮ್ಯಾಗಿ ತಿನ್ನೋರಿಗೆ ಹಾಕುತ್ತೀನಿ. ಎಂಕಲ್ನ ಗೇಮ್ ಇಡೆಗೆ ಎಂಡ ಅಂಡ ಅವೇ. ಹ್ಞೂ, ಅದ ಆಯ್ತಾ? ಹೆಡ್ ಹೆಡ್. ಓಕೆ ಓಕೆ, ಎಂಕಲ್ನ ಪೊಟ್ಟು food challenge. Done done done. Food challenge ಎಂಕಲ್ನ. ಸೊ ಇಂಚಿನ ಮಲ್ತೀನಿ ಅಂಕುಲು ಮಲ್ಪರ ಪೋಯಿನ ಒಂಜಿ ಅಂಡ. ತಿಂದ್ರೆ ಆ್ಯಪ್ ತಿಂದು ಗೊತ್ತಿತ್ತು. ಆಂಡಲ. ಓಕೆ, ಬಾಯ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. ಬಾಯ್. ಒಂದು ವಿಡಿಯೋ ತೂದು ಸಪೋರ್ಟ್ ಮಾಡ್ತೀವಿ, ಹೆಲ್ಪ್ ಕೊಡ್ತೀವಿ ಎಲ್ಲ. ಓಕೆ, ಬಾಯ್, ಗುಡ್ ನೈಟ್. ಸಿ, ಗುಡ್ ನೈಟ್ ಇಲ್ಲ. Good morning. Good morning. ಅಂಜು ಕಾಲು. ಗುಡ್ ಮಾರ್ನಿಂಗ್ ಮಾಡ್ತಾರೆ ನಮ್ಮ, ಲಾಸ್ಟ್ ಗುಡ್ ಮಾರ್ನಿಂಗ್ ಬರಂಗಿಲ್ಲ. ಬಾಯ್ ಬಾಯ್. ಊಲ ಆತೆ ಪನ್ನಿ. ಓ, ಇದಿನಲ್ಲ ಎಂಕಲ್ನ ಗೇಮ್ ಮೀನ ಗೊತ್ತುಂಡೆ ಫ್ಲಾಪ್ ಐನ್ ಅಲ್ಪ ಗೊತ್ತುಂಡೆ. ಅವು ಮ್ಯಾಗಿಡು. ಮ್ಯಾಗಿಂದ. ಅವು ಮ್ಯಾಗಿಡೆ, ಮ್ಯಾಗಿ ಹತ್ತಡ ಉಂಡತ್ತ. ಯಾವ್ದಾದ ನಮ್ಮ ಸಿಮ್ ಪ್ಲೇನ್ ಮ್ಯಾಗಿ ಮಾಡ್ತೀನಿ ದಾಲ ಪಾರ್ದು ಜತ. ಆ ಮ್ಯಾಗಿಡಿ ಎಂಕಲ್ನ ಗೇಮ್ ಫ್ಲಾಪ್ ಆಯ್ನವೆ. ಅವು ಮ್ಯಾಗಿ ತಿನ್ನಿ ಬೇತೆ ಎಂಕಲೆ ದಾಲ ತಿನ್ನರಿಗೆ ಅವು ಉಂಟು ಬೊಕ ಲಾಸ್ಟ್ ಎಂಕುಲು ಮ್ಯಾಗಿ ತಿನ್ನಿ ಇಜ್ಜಿ ಎಂಕುಲು. ಸೊ ಫ್ರಿಜ್ ಬಂದಿತ್ತ. ಫ್ರಿಜ್ ಇಟ್ಕೊಂಡು ದೀತ ಇತ್ತ ಮ್ಯಾಗಿನ ತಿನ್ನರೆಗ ಅಂದ ಮಕ್ಕಳ ಗೊತ್ತುಂಟೆ. ವಾತ್ ಈಸಿ ಇಜ್ಜವೆ ನಮ್ಮ ಪೂರ ಪೂರಾಗ ಪೂರ ನಮಕ್ ಆಸೆ ಆಪುಂಡು. ಅವು ತಿನ್ನರೆಗೆ ಆಪುಜಿ ನಮಕ್, ದಿಂಗರೆಗೆ ಆಪುಜಿ. ನಮ್ಮ ಎಂಕುಲ್ಲ ಒಂಜಿ ಮಸ್ತ್ ಇನ್ಸ್ಟಾಗ್ರಾಮ್ ತೂದು ತೂದು ಒಂಜಿ ಮಲ್ಪೊಡು ಮಲ್ಪೊಡು ನೀನು ನನ ಬೊರ್ಚಿ ಫುಡ್ ಚಾಲೆಂಜ್. ಆಪುಜಿ ತಿಂದ್ರೆ. ದಿನೋರ್ತು ಎಂಕುಲ ಫುಡ್ ಚಾಲೆಂಜ್ ಮಲ್ಪೊಡು ಮಲ್ತೀನಿ. ಎಂಕ್ಲ ಆಯನ್ ಕಾತ್ಕೊಳ್ತೀನಿ ಜನ ಯಾಪನೆ ಮಲ್ತಿನ ಇತ್ತಿತ್ತ. ಇನ್ಸ್ಟಾಗ್ರಾಮ್ ಒಂಜಿ ಫೇಕ್ ಮಲ್ತಿತ್ತತಿ, ರಿಯಲ್ ಮಲ್ತೀನಿ. ಅಂಡ ಅವು ತೂಪಿಲಕ ಇಜ್ಜಿಜ್ಜಿ, ದಿಂಗರೆಗೆ ಆಪುಜಿ. ಆನ್ ಫಸ್ಟ್ ತೆತ್ತಿಯೇ ತಿಂತೀನಿ ಅಂದತ. ಫಸ್ಟ್ ಒಂಜಿ ರಡ್ಡ್ ತೆತ್ತಿ ತಿಂತೇನಂದು. ತೆತ್ತಿ ಆನೆ ತಿಂತೀನಿ. ಜಪ್ಪುನ ಹೆಜ್ಜಿ ಕೆಕ್ಕಿಲಿ. ಸಮೋಸ ಪೂರ ಆಯನೆ ತಿಂತೀನಿ. ಸಮೋಸ ಆಯನೆ ಯಾನ್ ದಾಲ ತಿನ್ನರೆ. ಯಾನ್ ಸಮೋಸ ಮಾತ್ರ ತಿಂತೀನಿ, ಜಾಯ ತಿಂತೀನಿ, ಅರ್ಧ ತಿಂತೀನಿ ಅತ್ತೆ. ಸೊ ಆತೆ, ಒಂದು ವಿಡಿಯೋನು ಇಡೆಗೆ ಎಂಡ್ ಮಲ್ಪುವೆ. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಸೊ ಸಪೋರ್ಟ್ ಮಲ್ತೊಂದುಲ್ಲ. ದಾಂಡ ದಾದ ಗೊತ್ತುಂಡೆ. ಸಬ್ಸ್ಕ್ರೈಬರ್ ಆವೊಂದುಂಡು, ವ್ಯೂಸ್ ಆವೊಂದಿಜ್ಜಿ. ಸಬ್ಸ್ಕ್ರೈಬ್ ಆತೆ, ವ್ಯೂಸ್ ಆಪುಜಿ. ಆತಿನಾತ್. ಸಬ್ಸ್ಕ್ರೈಬರ್ ಆತನ ವ್ಯೂಸ್ಲ ಆವೊಂದಿಜ್ಜಿ. ಸಬ್ಸ್ಕ್ರೈಬರ್ ಆಂಡಲ ಆಪಿರುತ್ತೆ ಒಂತೆ ಒಂತೆ. ಓಕೆ, ಅಂಡ ಸಪೋರ್ಟ್ ಮಲ್ಪುವರು ನೆನ್ನುತ್ತೆ. ಓಕೆ. ನಿಗುಲ್ಲ ಮಲ್ಪುಲೆ ಮಸ್ತ್ ಬಂಗೊಂದು ಫುಡ್ ಚಾಲೆಂಜ್. ಅಂತ್, ಫುಡ್ ಚಾಲೆಂಜ್ ಇಗ್ಲ ಮಲ್ಪುಲೆ. ಅಂಡ ಈಸಿ ಇಜ್ಜಾಗ ತೂಪಿನತ್. ಅಗಲ್ ಫುಡ್ ಚಾಲೆಂಜ್ ಮಲ್ಪುನ ನಮಕ್ ಬಾಯಿಡ್ ನೀರು ಬರ್ಪುಂಡು. ನಾವು ತಿನ್ನಾಗ ನಮಗೆ ಗೊತ್ತಾವು ಏತ್ ಬಂಗ ಉಂಡು ಪಂದ್. Okay, bye. ಬಾಯ್.